ಹಲೋ ಗುಡ್ ಮಾರ್ನಿಂಗ್ ಮಾತಾರಲ್ಲ ಇಂಚಲ್ಲಾರ ಇಂಕಲ್ಲ ಬ್ರೇಕ್ಫಾಸ್ಟ್ ಪೂರ ಆಂಡೆ ಇನ್ನು ಫ್ರೈಡೇ ಅಂಚ ಇನ್ನು ಲೇಟ್ ಆಂಡೆ ಪೂಜೆ ಪೂರ ಆದ ಬ್ರೇಕ್ಫಾಸ್ಟ್ ಆಂಡೆ ಮಾರ್ಕೆಟ್ ಪೋಯಾರ ತೋಡೇನ ಪಸರ್ಪೇರು ಗೊತ್ತಿತ್ತು ಮೀನು ಪಸರ್ಪೇರು ದಾನೇನು ಅಂಚ ಬ್ರೇಕ್ಫಾಸ್ಟ್ ತೂಯಾರತ ಪರಾಟ ಮಾಡ್ತೀನಿ ಫ್ರೈಡೇ ದಾಲ ಮಲ್ಪೂಜಿ ಅವೇನು ಮಲ್ಪನು ಮಾರ್ಕೆಟ್ ಮೀನು ಪಾಸ್ ಹಾಕ್ತಾರೆ ಕಿಂಗ್ ಫಿಶ್ ಪಾಸ್ ಹಾಕ್ತಾರೆ ನೆಟ್ 1 ಕಿಲೋ ಉಂಟು ನೆಟ್ 1 kg ಚೂರು ಜಾಸ್ತಿ ಉಂಟು 29 ದಿರಮ್ ಟಾಪ್ 28.95 29 ದಿರಮ್ ಉಂಟು ಕೆಜಿಗೆ ಒಂದು 30 ದಿರಮ್ದ ಟೋಟಲ್ 30 ದಿರಮ್ 83 ಆಂಡ್ ಪಂಡ ಅವ್ರದ 600 rupees ಮುಟ್ಟ ಹಾಕೊಂಡು 30 ದಿರಮ್ ಪಂಡ 1 kg ಮಲ್ಲೆ ಮಲ್ಲೆ ಉಂಟು ಊಡೇ ತಪ್ಪುಂಡು ಕೆಜಿಗೆ ನಿಂತ್ಕೊಂಡತ್ತಾರೆ ಪಚ್ಚೆ ಪತ್ತೆ ಒಂದು ಕಮ್ಮಿ ಸಿಕ್ಕೊಂಡು 1 ದಿರಮ್ ರೆಡ್ ಉಂಡು ನೆಕ್ ಅಂಚೆ ರೆಡ್ ದಿರಮ್ ಮೀನು ಪೂರ ಕ್ಲೀನ್ ಮಲ್ತು ಪಸತ್ತೆ ಸೊ ಮ್ಯಾರಿನೇಟ್ ಮಲ್ಪೊಡು ಕೊರಿಯಾಂಡರ್ ಪೌಡರ್ ಯೆಲ್ಲೋ ಪೌಡರ್ ಚಿಲ್ಲಿ ಪೌಡರ್ ಸಾಲ್ಟ್ ಮುಂಚಿದ ಪುಡಿ ಮಂಜಲು ಬೊಕ ಕೊತ್ತಂಬರಿ ಪೌಡರ್ ಬೊಕ ಉಪ್ಪು ಇತ್ತು ಪಾರ್ದು ಬೊಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡೋಡು ಇದು ಪೂರ ಮಲ್ತಿತ್ತಿನ ಕಾಲ ನಾನು ಕೂಡ ಮಲ್ಪೋಡು ಬೊಕ ಲೆಮನ್ ಜ್ಯೂಸ್ ಬೊಕ ಕರಿ ಲೀವ್ಸ್ ಬೊಕ ಕೊರಿಯಾಂಡರ್ ಲೀವ್ಸ್ ಬೇಸಕ್ಕೆ ಬೊಕ ಕೊತ್ತಂಬರಿ ಸೊಪ್ಪು ಪಾಡೋಡು కొంచెం ఆయిల్ పడడు చూరు ఆయిల్ అంతే మస్టర్డ్ ఆయిల్ పడే ನೆಟ್ಟು ಕರಿ ಲೀವ್ಸ್ ಕಟ್ ಮಲ್ತು ಪಾಡ್ರಿಗೆ ಇಡೀ ಪಾಡ್ರವಲ್ಲಿ ಕಿಂಜಿಂಜ ಪೀಸ್ ಮಾಡ್ಕೊಂಡು ಮಸಾಲೆ ಪೂರ ಪಾಡ್ದಾಂಡು ನಾನು 1 ಗಂಟೆ ದೇವೋಡು ಮ್ಯಾರಿನೇಟ್ ಮಾಡ್ಕೊಂಡು 1 ಗಂಟೆ ಅಂಡದು ಇದು ಇಸ ಫ್ರೈ ಮಾಡ್ಬೋದ ಅಂತೆ ದೀಪನ ಫ್ರೀಝರ್ ದೀಪ ಡಬ್ಬಬಾರ್ದು ಒಂದೀತ ದೀಯನ ಬೇತ ಟೈಮು ಮಲ್ಪೆರೆಗೆ ಇನ್ನು ಅಂತೆ ಮಲ್ಪೆ ನೆಟ್ಟ ಒಂದು 3 ಪೀಸ್ ದೀಯ
ಕ್ಲೋಸ್ ಮಾಡ್ಕೊಡು. പത്ത് നിമിഷമുണ്ട്. ನಾನು ಅಂತೆ ದೀವೇರಂಡು ಒಂದು 5 minutes ಕೂಡ ದೀಪೆ ಟರ ಅನ್ಪಿನ್ ಬಾಕಿಲ್ದ ಸೌಂಡು 15 minutes ಅಂಡೆ ತೂಕ ಹೇಗೆ ಆಗಿದೆ ನೋಡುವ. ಆತನು ಸರಿ ಆತನು 15 minutes ಆತನು ಎಟ್ಟು ಮಂತಂಡ ಮಸ್ತ್ ಲಾಯ್ಕ್ ಆಪನ್ ಜ್ಯೂಸಿ ಆಪನ್ ತಿನ್ರಿ ಕೆಸರು ಮಂತನಂತ ಹಾಡಾಪನ್ ఒక ఇనిపితే పోయిన వీడియో అంట వెళ్ళే పాడవే ఒక ಇನ್ನಿತ ಫಿಶ್ ಫ್ರೈ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಾಡ್ಕೊಳ್ಳಿ, ಇವಾಗ ಶೇರ್ ಮಾಡ್ಕೊಳ್ಳಿ, ಇದೊಟ್ಟು ಸಬ್ಸ್ಕ್ರೈಬ್ ಮಾಡಿದಿನಾಗಲಿ ಮಸ್ತ್ ಥ್ಯಾಂಕ್ಸ್. ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ದಿನಾಗಲಿ ಮಾಡ್ಕೊಳ್ಳಿ. ಬಾಯ್ ಬಾಯ್, ಟೇಕ್ ಕೇರ್.